ಹಲೋ ಫ್ರೆಂಡ್ಸ್, ಸ್ವಾಗತ ಫಸ್ಟ್ ದ ತುಳು ಬ್ಲಾಗ್ ದಾಯ ಇಂಚ ಎಂಕ್ ಆಕ್ಚುಲಿ ಅದು ಕಟ್ಟೊಂದುಂಡು ದಯನೋಂಡ ನಾನು ಏಪಲ ಕನ್ನಡ ವಿಡಿಯೋ ಮಾಡ್ಬೋದು. ಸೊ ಫಸ್ಟ್ ಟೈಮ್ ಒಂಜಿ ತುಳುಟೊಂಜಿ ಬ್ಲಾಗ್ ಮಲ್ಪಗ ದಯಮಂಡ ಎನ್ನ ತುಳುಟೊಂಜಿ ಆಲ್ರೆಡಿ ಚಾನಲ್ ಉಂಡು. ಸೊ ಆ ಚಾನಲ್ ಡೆಡ್ ಆವೊಂದುಂಡು ಪೊಕ್ಕ ಡೆಡ್ ಆಪನ್ ಬೋಡ್ಚಿ ದಯಮಂಡ ಎನ್ನ ಕನ್ನಡ ಚಾನಲ್ ಮಾನಿಟೈಸ್ ಆಂಡ್ ಆಲ್ರೆಡಿ. ಸೊ ತುಳು ಚಾನಲ್ ಒಂಜಿ ಮಾನಿಟೈಸ್ ಆವಡ್ ಐಕ್ ಬೋಡದು ಯಾನ್ ಆಕ್ಚುಲಿ ಅದು ಐಟ್ ಎಡ್ಡೆ ವಿಡಿಯೋ ಪಾಡೋದಿತ್ತೆ ಎಡ್ಡೆ ಕಂಟೆಂಟ್ ಆಕ್ಚುಲಿ ಬಟ್ ಬಲ್ತೊಂದಿಜ್ಜಾಂಡ್ ಸಮಟೈಮ್ಸ್ ಬಲಿ ಪೂಜಿ ದಾದಾಲ್ ಬರ್ಲಾ ಪೂಜಿ. ಸೊ ಚೇಂಜ್ ಮಲ್ಪಗ ಅಟ್ಲೀಸ್ಟ್ ಆ ಚಾನಲ್ ಒಂಜಿ ಬ್ಲಾಗಿಂಗ್ ಅಲ್ಲ ಮಲ್ಪಗ. ಸೊ ಅವನ್ನ ಒಂಜಿ ಜನಕ್ಲಿಗೆ ಇದಾಗಲ್ಲ ಇಟ್ಟಲ್ಲ ರೀಚ್ ಮಾಡಿ ಪರಾಪಣ ತೂಕ ಅಂದ್. ಸೊ ಎನ್ನ ಕನ್ನಡ ತುಳು ಆಕ್ಸೆಂಟ್ ಆಕ್ಚುಲಿ ಚೂರು ಚೇಂಜ್ ಅದು ಯಾಕಂಡ ನಮ್ಮ ತುಳು ಪಂಡ ನಮ್ಮ ಸುಳ್ಯ ಸೈಡ್ ದಾಕ್ಲು. ಸೊ ಸುಳ್ಯ ಸೈಡ್ ಒಂಚೂರು ತುಳು ಟು ಡಿಫ್ರೆನ್ಸ್ ಇಪ್ಪು ಕುಡ್ಲಾಗ್ಲ ನಮ್ಮ ಸುಳ್ಯ ತುಳುಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡವ. ಸೊ ನಿಗ್ಲೆಗ್ ಒಂಚೂರು ಬಿಯರ್ಡ್ ಉಂದ ಒಮ್ಮೆ ಎಂಜಿನ ಮಾತಿರೋದಿಲ್ಲ ಮಾರೆ ನಮ್ಮಲ್ಪ ದಾದಾಪುರ ಪಂಪೇರು ದಾಯ್ ತಂದ್ ಮಾಡ್ಪೇರಿ. ಸೊ ಸಮ್ ವರ್ಡ್ಸ್ ಎಸ್. ಸೊ ತುಲೈತೆ ಯಾನ್ ಕಾಂಡೆ ಕಾಂಡೆ ಓಡೆ ಬಿದ್ದಾರೆ ಗೊತ್ತಲ್ಲ ಬುಡಿಂದಿ ಅಪ್ಪೆಲ್ಲ ಪೋತಾಳೆ. ಸೊ ಅಲ್ಲೆಲ್ಲ ಎಂದವರೆಗೆ ಓದಿಲ್ಲ ಎಂಚಿನ ಕಾಂಡೆ ಕಾಂಡೆ ಎಂಚಿನ ವೈಬುಂಡು ಮಾರೆ ಮುಲ್ಪ ತೂಲೆ ಮಡಿಕೇರಿ ಬತ್ತೆ ಕಾವೊಂದು ನೆಂಕ್ ಸೀರಿಯಸ್ಲಿ ಮಾರೆ ಕಂಪ್ಲೀಟ್ ಮೈಂಡ್ ಎನ್ನ ಪಪ್ಪ ಬಂದಿತ್ತೇರಿ ಭಯಂಕರ ಮೈಂದ್ ಉಪ್ಪುಂಡು ಯಾನ್ ಪೊಕ್ಕಡೆ ಪನ್ಪುಂಡು ನೆನ್ನೆ ಕೋಡು ಧರ್ಮಸ್ಥಳ ಮುಟ ಮಸ್ತ್ ದೂರ ಉಂಡು ಒಂಜಿ 55-60 ಕಿಲೋಮೀಟರ್ಸ್ ಆಪುಂಡು. ಪೋಪುನ್ ಮಲ್ಲ ವಿಷಯ ಆಯ್ತು ಮಾರೆ ನಮ್ಮಲ್ಪ ರೋಡ್ದಲ್ಲೇ ಮಲ್ಲ ಮ್ಯಾಟ್ರ್ ಪೋಜಾವೆ ಪೋದು ಪುಲಾಗರಿಗೆ ರೋಡ್ ಪೂರ ಇಂಚುಂಡು ಪಾತೇರೊಂದು ಪೋಯ್ ಅಂಚನೆ ಏರ್ ಮಾತ ಇನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದ್ರೆ ಒಂಜಿ ಸಬ್ಸ್ಕ್ರೈಬ್ ಲಮಾಂತೊಂದೆ ಅವ ಅಂಚನೆ ಫೇಸ್ಬುಕ್ ಫಾಲೋ ಲಮಾಂತೊಂದೆ. ಸೊ ವಿಡಿಯೋ ಶುರು ಮಾಡ್ಕೋ ಬಲಿ ಲೆಟ್ಸ್ ಗೋ. और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पे फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए. ಪೇಂಟ್ ಇಡಲ್ಲ ಒಂದು ಚಾನಲ್ ಪರದು ಪೋಯಿದ್ದು ನಮಕ್ ಕಾಂಡೆ ಉಂಟತಿ ಒನಸ್ ಮಾಲ್ಜಿಲ್ಲ ಬಟ್ ಒಂದು ಚಾ ಬರ್ಜಿಂದ ಆ ದಿನನೇ ಸಮಯ ಇಪ್ಪುಜಿ. ಸೊ ಬಲೆ ಒಂದು ಎನ್ನ ಶಾಪು ಎನ್ನ ಶಾಪ್ದ ಕೈತಲ್ಲ ಹೋಟೆಲ್ ಸಚಿನ್ ಒಂದು. ಸೊ ಒಂದು ಚಾ ಪರ್ದು ಬೊಕ್ಕ ಪೈ ಪೂರ ಬರ್ದಾಂಡು ಬ್ಯಾಕ್ ಟು ಡ್ರೈವ್. ಸೊ ತುಲೆ ಪೆಟ್ರೋಲ್ ಬಾಡೋಣ ಪೆಟ್ರೋಲ್ ಒಂಜಿ ಪಾಯಿಂಟ್ ಉಂಡು ಆಕ್ಚುಲ್ ಕೋಡೆ ಬ್ಲಿಂಕ್ ಆವೊಂದಿತ್ತು ಮಾರೆ ಇನಿ ಒಂಜಿ ಪಾಯಿಂಟ್ ಅಡೆಗೆ ಉಂತುದು ನೆಂಚ ಒಂದು ಗೊತ್ತಿಜ್ಜಿ. ಅಡ್ಡ ಸಾಧ್ಯ ಉಂಟು. ಸೊ ಇಟ್ಟು ಇಲ್ಲಿ ಮೈನ್ ರೋಡ್ ಪೋಂಡ ಮಸ್ತ್ ದೂರ ಆಪುಂಡು ಅವಳು ಮರ್ದಲ ಅದು ಬಕ್ಕ ಅಲ್ಪ ಅದು ಬಕ್ಕ ಪೋಡು ಮೈನ್ ರೋಡ್ ಸುಬ್ರಹ್ಮಣ್ಯ ರೋಡ್ ಜಾಯಿಂಟ್ ಆಪುಂಡು ಧರ್ಮಸ್ಥಳ ಅಡ್ಡ ಸಾಧ್ಯ ಉಂಟು ನೆಟ್ಟದಲ್ಲಿ ರೋಡ್ ಒಂಚೂರು ಓಕೆ ಆಕ್ಚುಲಿ ಅದು ಈ ರೋಡ್ ಒಂಚೂರು ಬೇಲೆ ಆಗ್ತದೆ. ಹೋದಿನ ಲಕ್ಷ್ಮಿ ಲೆತ್ನೋಬರ್ ರೋಡ್ ಮೈನ್ ರೀಸನ್ ಅದ ಬಂಡ ಎಲ್ಲೇ ದೀಪಾವಳಿ ಅಂತ. ಸೊ ಎಲ್ಲ ದೀಪಾವಳಿ ಸ್ಟಾರ್ಟ್ ಹೋದು ಕೂಡ ಲೆತ್ನೋಬರ್ ಜಾಲಿಗೆ 7 ತಾರೀಕಿಗೆ ಮೇ ಬಿ ಲೈಕ್ ಮಂತ್ಲಿ ಚೆಕಪ್ ಉಂಟು. ಸೊ ಚೆಕಪ್ಗೆ ಪೋಡು. ಸೊ ಆ ವಿಡಿಯೋ ಪೂರ ತೋರ್ದು ಮನೆಗೆ ಕೋಶಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಚಾನಲ್ ಉಂಡ ವಿಡಿಯೋಸ್ ಪೂರ ಪಾಡ್ದೆ. ಸೊ ಈ ಚಾನಲ್ ಯಾನಿಗೆ ವಾಪಸ್ ದಾಯ ಮಲ್ತೊಂದಲ್ಲ ಬಂಡ ಎನ್ನ ಚಾನಲ್ ಈ ಚಾನಲ್ ಪಕ್ಕಡೆ ವೇಸ್ಟ್ ಆಪ್ನ ಕೊಡ್ಚು ನೀವು ಮಾನಿಟೈಸ್ ಆಗೋದು ಚಾನಲ್ ಆಕ್ಚುಲ್ ಅದು ಯಾನ್ ಈ ಚಾನಲ್ ದಾಯ ಓಪನ್ ಮಾಡ್ತೀನಿ ಮಂಡ ವೆಹಿಕಲ್ ರಿವ್ಯೂ ಮಾಡ್ತಾರೆ ತುರುಟಿ ಎಲ್ಲ ವೆಹಿಕಲ್ ರಿವ್ಯೂ ಮಾಡ್ಕೊಂಡಾಗ ಇದ್ದೆ. ಸೊ ಐಕ್ ಬೋರ್ಡ್ ಅದು ಏನು ಸ್ಟಾರ್ಟ್ ಮಾಡ್ತೀನಿ ಬಟ್ ಆ ಚಾನಲ್ ಆದ್ಮೇಲೆ ಸಕ್ಸಸ್ ಅಲ್ಲ ಬೈತಿ ಮಾಡಿ ಫೇಸ್ಬುಕ್ ಒಂದು 2-3 ವಿಡಿಯೋ ಬಲ್ತಂದೆ ಒಬ್ಬರು ನಾನು ಮಸ್ತ್ ಟ್ರೈ ಮಾಡ್ದೆ ಏನಾಜಿ ಎಲ್ಲ ಎಡ್ಮೋ ವಿಡಿಯೋ ಮಾಡಿ ಅಟ್ಲೀಸ್ಟ್ ಒಂದು ವಿಡಿಯೋ ಒಂದು 1000 ಬರ ಬೈತನ್ನೋದು ಬಂದ ಒಂದು ಕಾನ್ಫಿಡೆನ್ಸ್ ಬೈತು ಒಂದು ಚೂರ್ಲ ಬಂದ ಚೂರ್ಲ ವ್ಯೂಸೇ ವ್ಯೂಸ್ ಬೈತಿ ಬಂದಾಗ ಬೊಕ್ಕ ಒಂದು ಮಾರ್ಕೆಟ್ ಒಂದು ಮೋಟಿವೇಶನ್ ಇರ್ತದೆ. ವ್ಯೂಸ್ ಬೈತಿ ಲೈಕ್ ಮಾಡಿದ್ರೆ ಇರಲ್ಲ ಅನ್ಫಾರ್ಚುನೇಟ್ಲಿ ಇಂಕ್ ಬೊಕ್ಕಲ್ಲ ಇನ್ನು ಮಾಲ್ಪ ಒಂದು ಇಂಟ್ರೆಸ್ಟ್ ಬೈತಿ ಕನ್ನಡ ಚಾನಲ್ ಅನ್ನ ಹಂಚಾಗ್ತಿ ಚೂರು ಗ್ರೋ ಆವೊಂದುಂಡು ಇತ್ತು ಸ್ಟಿಲ್ ಗ್ರೋಯಿಂಗ್ ಅವತ್ತೆಲ್ಲ ಇದು ಇನ್ಕಮ್ ಬರೋದು ಆಕ್ಚುಲಿ ಭಯಂಕರ ಬರ್ತಿಲ್ಲ ಒಂದು ಇನ್ಕಮ್ ಒಂದು ಬಂದು ಒಂದು ಅಟ್ಲೀಸ್ಟ್ ಒಂಜಿ ದಾದನ ಒಂಜಿ ಚೇಂಜಸ್ ಆವೊಂದು ಒಂಜಿ ಫೀಲ್ ಆವೊಂದು ಅವು ಬಿಟ್ಟು ತುಳು ಚಾನಲ್ ದಾದಲೆಜ್ಜಿ ಬಣ್ಣ ಒಂಜಿ
ಒಂಚೂರು ವ್ಯೂಸ್ ಎಲ್ಲ ಬರೋದು ಇಷ್ಟ ನಂಗೆ. ಸೊ ಈಗ ಬೋರ್ಡ್ ಡಿಸ್ಕಂಟಿನ್ಯೂ ಮಾಡ್ತೇವೆ ದಯವಿಟ್ಟು ನನ್ನ ಫಸ್ಟ್ ವೀಡಿಯೋ ಕನ್ನಡ ಚಾನಲ್ ಏನು ಪಾಡಿನ ವೀಡಿಯೋ ಉಂಟದೆ 1000 ಸಮಥಿಂಗ್ ವ್ಯೂಸ್ ಬರ್ತಿದ್ರಿ ಫಸ್ಟ್ ವೀಡಿಯೋ. ಅವು ಹೆಂಗೆ ತುಳು ಚಾನಲ್ ಪಾಡಿನ ಫಸ್ಟ್ ವೀಡಿಯೋ 200 100 150 ಅದನ್ನ ವ್ಯೂ ಬರ್ತಿತ್ತು. ವ್ಯೂ ಎಂಜಾಯ್ ಬರ್ಕೊಂಡಿದ್ದು ಬಂಡ ನಮ್ಮ ವೀಡಿಯೋ ಐನತ್ತು ಶೇರ್ ಆವಡು ಲೈಕ್ ಆವಡು ಐಕ್ ಕಮೆಂಟ್ ಬಂದಿಪ್ಪಡು ಆತ ಇನ್ಫಾರ್ಮೇಟಿವ್ ಅದು ಕೊಡ್ತಿತ್ತು ವೀಡಿಯೋನೇ ಬಲ್ತಿದ್ದು ಬಂಡ ನಾರ್ಮಲ್ ಅದು ಮಾಡ್ತಾನೆ ವೀಡಿಯೋ ಎಂಜಾಯ್ ಬರ್ತಾರೆ ಅಂತ. ಸೊ ಮಸ್ತ್ ಇನ್ಫಾರ್ಮೇಶನ್ ಕೊಡ್ತಿದ್ದೇನೆ ವೆಹಿಕಲ್ದ ಬಗ್ಗೆ. ನನ್ನ ಕೊರಪುಜಿಲ್ಲ ಏನು ಬಂದ್ಬುಜಿ ಖಂಡಿತ ಕೊರಪೆ ನನ್ನ ಚಾನಲ್ ಒಂಚೂರು ಗ್ರೋ ಅವ್ರದ್ದು ಬಂಡ ಡಿಫ್ರೆಂಟ್ ಆಗಿ ಒಂದಿನ ಕಂಟೆಂಟ್ ಕೊಡೋದು ಬಂದ್ಬೇಕೋಸ್ಕರ ಅಂತ ಸದ್ಯೋಗು ಬ್ಲಾಗಿಂಗ್ ಸ್ಟಾರ್ಟ್ ಮಾಡ್ತೀವಿ ತೂಕದಾದ ಮಾತಾಡ್ಕೊಂಡು ಲೆಟ್ಸಿ ಅದೇ ಬನ್ನ ಒಂಜಿ ಹೋಟೆಲ್ ಉಂತ ಚಾ ಪರ್ರ ಅಂದು. ಸೊ ಯಾನೊಂದು ಮುಲ್ಪ ಡಿಫ್ರೆಂಟ್ ಆಗಿ ನಂಚಿನ ಒಂದು ಪರ್ನು ತೊಗೊಂದಿಲ್ಲ ಮರ ದಾದ ನಿಮ್ಗೆ ಗೊತ್ತಾ ಒಂದಿದ್ದು ನಿಗ್ಲೇ ನಿನಗೆ ಗೊತ್ತಾ ನಾ ಕಮೆಂಟ್ ಮಾಡ್ಬಿಲ್ಲ ಮರ ದಾದ ಪರ್ನೊಂದು ಅಲ್ಲಿ ದಾದ ಪರ್ನ ಮಾರೆ ಯಾನು ಮಾತ್ರ ಫಸ್ಟ್ ಟೈಮ್ ತೂಪುಂದು ಅದಂದು ಗೊತ್ತಿಜ್ಜಿ ಸ್ವಲ್ಪ ಒಂಜಿ ಹೋಟ್ಲ್ ಉಂಟು ಹೋಟೆಲ್ದ ಕೈತಲ್ಲ ಅಂತ ಒಂದಿತ್ತೆ ದಾದನ ಒಂಜಿ ಪರ್ಂದು ಡಿಫ್ರೆಂಟ್ ಆಗಿ ತೋಜೊಂದಿತ್ತು ದಾದ ಒಂದು ತೂನಾಗ ಅಂತ ನಿಗ್ಲೇ ತೋಜಕ ನಾನು ಏರಿಕನ ಗೊತ್ತಿದ್ರೆ ಕಮೆಂಟ್ ಮಾಡ್ಬಿಲ್ಲ ಒಂದು ದಾದ ಒಂದು. ಬ್ಯಾಂಗ್ಳೂರ್ ನ್ಯಾಷನಲ್ ಹೈವೇಗೆ ಬರ್ತಾವ ರೋಡ್ ತುಲೆ ಮಾರೆ ಏತು ವರ್ಷದಿಂಚಿ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಏತು ವರ್ಷದಿಂಚಿ ಕನ್ಸ್ಟ್ರಕ್ಷನ್ ಆವೊಂದುಂಡು ಬಂಡ ನಾನಲ್ಲ ಮುಗಿಪುನ ತೋಜೊಂದಿಚ್ಚಿ ಅಂದ್ರೆ ಸದ್ಯಕ್ಕೆ ಮುಗಿಪೂಜಿ ಮಾತ್ರ ನನ್ನ ಒಂದು 5 ವರ್ಷ ಮಿನಿಮಮ್ ಬೋರ್ಡು ಬಂಡ ಸ್ಲೋ ಆದ ಮಾಡ್ತೊಂದಿಲ್ಲ ಲೇಟ್ ಆದ ಸ್ಟಾರ್ಟ್ ಮಾಡ್ತಾರೆ ಅಂತ ತೋಜೊಂದು ನಿಮಗೆ ಕನ್ಸ್ಟ್ರಕ್ಷನ್ ಆ್ಯಕ್ಚುಲಿ ಮಸ್ತ್ ಬಂಡ ಮಸ್ತ್ ಬಲಿ ಕುಡ್ಲಾರ್ದು ಬ್ಯಾಂಗ್ಳೂರ್ ಹೋಗ್ನ ವೆಹಿಕಲ್ಸ್ ಪೂರ ಓಪನ್ ಅಂಚಿನ ಸಾಧ್ಯ ಉಂಟು. ಬಟ್ ತುಲೆ ರೋಡ್ ಪರಿಸ್ಥಿತಿ ಎಂಚ ಉಂಟು ಈ ರೋಡ್ದೆಲ್ಲ ಪಾಯರದ್ದೀನಿ ಯಾನ ಡಿವಿಯೇಷನ್ ಇರ್ತಾರ ಸ್ವಲ್ಪ ಬಟ್ ರೋಡ್ ಒಂಜಿ ಚೂರು ಎಡ್ಡೆ ಬೋರ್ಡ್ ಮಾರೆ ಒಡೆ ಪೋಪುಲ್ಲ ಆಕ್ಚುಲ್ ಅದು ಗುಂಡಿ ಹರಿದು ಇದೊಂದು ಚೂರು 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 ಬೇಲೆ ಮಲ್ದೇರು ಇಜ್ಜಿ ಬಣ್ಣ ಭಯಂಕರ ಕಷ್ಟ ನೆಟ್ಟೆ ಪುರ ಪಾಯರ ಮಾತ ಕಡೆ ಎಲ್ಲ ರೋಡ್ ಹಾಳಾತಂದು ಇತ್ತೆ ತುಲೆ ಮುಲ್ಬರ್ದು ಇತ್ತೆ ರೈಟ್ ಇದ್ದಿತ್ತಲ್ಲ ಧರ್ಮಸ್ಥಳಕ್ಕೆ ದಾರಿ ಫ್ರೆಂಡ್ಸ್ ಯಾನು ಫೈನಲಿ ಲಕ್ಷ್ಮಿನ ಇಲ್ಲ ಕೈತಾರೆ ಬತ್ತೆ. ಸೊ ಇನ್ನು ನಾನು ಲಕ್ಷ್ಮಿನ ಇಲ್ಲ ಹೋದು ಲಕ್ಷ್ಮಿ ಇಲ್ಲ ತುಂಬರ್ಕ ಬಲೆ ಪೋಯಿ ಲಕ್ಷ್ಮಿನ ಎಲ್ಲ ತೋಜಾವೆಲೆ ಲಕ್ಷ್ಮಿನಗಲ್ನ ಪ್ಯಾಲೇಸ್ ಒಂದುವೆ ಕಿನ್ನ ರೂಮು ಲಕ್ಷ್ಮಿ ಲಾಲ್ತುಲೆ ಬೊಕ್ಕ ಒಂದೊಂದು ಬೆಡ್ರೂಮು ಸ್ಪೇಸ್ ಉಂಟು ಯಾವ ಈತ ಜಾಗ ಯಾವ ಬೊಕ್ಕ ಮೂರು ಬಾತ್ರೂಮ್ ಉಂಟು ವಾಶ್ರೂಮ್ ಉಂಟು ಹೊತ್ತಿಗೆ ತೋರಿಸ್ಬೋದು ನಮ್ಮ ಕನ್ನಡದಾಗ್ಲತ್ತ ತುಳುವರ್ ಪೂಜೆ ಅಲ್ಲ ಇದು. ಸೊ ಒಂದೊಂದು ಬೆಡ್ ಉಂಟು ಒಂಜಿ ಹಾಲು ಬೊಕ್ಕ ಕಿಚನ್ ಆತೆ ಈತೆ ಸಿಂಪಲ್ ತುಲೆ ಬೊಕ್ಕ ಬೋರ್ ಯಾರಿಜ್ಜಿ ತೋಜ ಪಿದಾಯಿ ಸ್ವಲ್ಪ ತುಲೆ ಆಮೇಲೆ ಮೀಟರ್ ಫುಲ್ ರೂಮ್ ಉಂಡು. ಸೊ ಪಾತ್ರ ಜನ ಉಪ್ಪೇರಿ ಪಲ ಓ ವ್ಯೂ ಮಾತ್ರ ಸಕ್ಕದನ್ನು ಮರ ಯಾನೇ ಫಸ್ಟ್ ಟೈಮ್ ತೊಗೊಂಡಿತ್ತು ಇದು ತಗೊಂಡೊಂದು ಇದು ಓನರ್ನೇ ಇಲ್ಲ ಈ ಇಲ್ಲದ 2 hours later ಏರಿ ಪುಕ್ಕೆಲೆ ಮಾರೆ ಅದು ಪುಕ್ಕೆಲ ಅದು ನೋಡು ಓಡುದು ಅವ್ವ ಅಂಚೆ ಜೋರು ಅಂತೀರ ಉಂಟ ಅದಕ್ಕೆ ತುಚ್ಚೊಚ್ಚಿ ಇಂಜೆಕ್ಷನ್ ಎಲ್ಲ ಕೊರ್ರೆ ಇಜ್ಜಿತ್ತೆ ಸದ್ಯೋಗು ಯಾರಿಗೆ ಯಾವಾಗ ಲಕ್ಷ್ಮಿನ ಅಜ್ಜಿಲ ಪೋಂದಿಲ್ಲ ಅಜ್ಜಿಲ್ಲಾಗ ಒಂದು ಓಣಿ ಇಟ್ಟು ಹೋಪು ನಿಂದೆ ಅಲ್ಲ ಇಂಚ ಚೋಟ್ ನಡಪ್ಪರುಂಡು ಇದೆಲ್ಲ ಮನೆ ಇದಲ್ವಾ ಹಾಂ ಇದು ಸರಿ ಏತು ಪಂಡ ಓಲ್ಡ್ ಇಸ್ ಗೋಲ್ಡ್ ಬಂತಿರೋದು ಆ್ಯಕ್ಚುಲ್ ಅದಂದು ತಾದ ಗುಂಡಿ ಮಾರೆ ತೂತಿನೇಜಿ ಮುಲ್ಪತ್ತೊಲೆ ಇಲ್ಲಿ ಓಲ್ಡ್ ಮೆಮೊರೀಸ್ ಒಂಜಿ ದಾದ ರಿಮೈಂಡ್ ಮಾಡ್ಕೊಂಡು ಓಲ್ಡ್ ಮೆಮೊರಿ ನಂದು ಓಲ್ಡ್ ರಿಮೈಂಡ್ ಮಾಡ್ತೊಂದುಂಟು ಪರ ಇಲ್ಲಿ ಇಂಕ ಭಯಂಕರ ಇಷ್ಟ ಇಂಚಿನ ಮಣ್ಣದ ಇಲ್ಲ ಪುರ ಫ್ಯೂಚರ್ ಡೇ ಪಣ ಒಂದು ಓಡ್ದೆ ಇಲ್ಲಿ ಕಟ್ಟೋದು ಮಾರೆ ಇಂಚಿನ ಆತಾ ಏರ್ ಫಸ್ಟ್ ತುಳು ಬಾತೇನೆ ಏರ್ ಫಸ್ಟ್ ಮನೆ ನಿಕ್ಕು ತುಳು ಬರ್ಪುಂಡು ಮೋಲೆ ಬರ್ಪುಂಡು ಅಂಬಲೆ ಬರ್ಪುಜಿ ತುಳು ಕಲ್ಪ ಹೊಡತಂತೆ ನಿಕ್ಕು ಬರ್ಪುಂಡ ತುಳು ಬರ್ಪುಂಡು ನಿಕ್ಕ ಬಲ ಎಡ್ಡೆ ಮಾತಾಡು ಸೋಕು ಮಾತಾಡು ಇಲ್ಲ ಪುದರ್ದ ಮನೆ ಪಾಲಿನ ಪುದರ್ದ ಮನೆ ಬಲೆ ಬರ್ಪುಂಡ ಕುಳ್ಳಿಗೆ ಅವನಿಗೆ ಹಾಕೊಂಡಿತ್ತಲ್ಲ ಇದು ಬರ್ತು ಇತ್ತದಲ್ಲಿ ನಾಚಿಗೆ ಒಂದುಂಡು ಅಲ್ಲಿಗೆ ಏರ್ ಕಲ್ಪ ನಿಕ್ಕು ತುಳು ಏನ ಪುದರ್ ಇಂಚ ಫ್ರೆಂಡ್ನ ದೀಕ್ಷಾ
ಗರ್ಲ್ ಫ್ರೆಂಡ್ ಉಂಟು ದೀಕ್ಷಾ ಫಸ್ಟ್ ಬನ್ನಿ ದೀಕ್ಷಾ ಬನ್ನಿ ದೀಕ್ಷಾ ಅಂತ ಬನ್ನಿ ಅದಾ खत्म ಲಕ್ಷ್ಮಿ ಕೋಟೆ ರಾತ್ರಿ ನೀನಿಲ್ಲ ಎರಡು ಸರ್ತಿ ಅನ್ನೋದಾ ತುಳುಟೆಂಜ ತುಳುವರ್ಪು ಜಾಲ್ಮುಖ ಧಾರವಾಡ ನಿಮ್ದು ಯಾವ ಊರ್ರಿ ಧಾರವಾಡ ಐತೇನ್ರಿ ಯಾವ ಊರ್ರಿ ನಿಮ್ದು ಅವ್ರು ಧಾರವಾಡ ಐತಿ ಧಾರವಾಡ ನಮ್ಮೂರಲ್ರಿ ನೋ ವೇ ಚಾನ್ಸೇ ಇಲ್ಲ ನೋ ವೇ ಸ್ವಲ್ಪ ಮಾರೆಯ ಓ ಎಸ್ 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 ವಿಡಿಯೋ ತೋಜಿ ಅಲೆ ಅವಳು ಸ್ವಲ್ಪನೇ ಗಣಪತಿನಿ ವಿಸರ್ಜನೆ ಮಾಡ್ತೀನಿ ನಾನು ಎಂಕಲ್ ಎತ್ತುಜೇರು ಮಾತ್ರ ಎಂಕಲ್ ಎತ್ತುಜಿ ವಿಶ್ವಜಿತ್ ಎಂಕಲ್ ಎತ್ತಿನೇಜೆ ಬಲೆ ಒಂದು ಗಣಪತಿನ ಕುಲ್ಲಾದ ಬಲೆ ಪಂತಿನೇ ಹೆಜ್ಜೆ ಕಲವೆ ವಿಜಿತ್ ಎಂಕಲ್ ಎತ್ತಿಜೆ ಫೋನೇ ಮಲ್ತಿಜೆ ವಿಜಿತ್ ಬಲೆ ಬಾವ ಒಂಜಿ ಗಮ್ಮತ್ ಮಲ್ತ No comments. ಇಲ್ಲకపోతే ಲಕ್ಷ್ಮೀನ ಗುರ್ದು ಬರ್ತೇನೆ ಒಂಚೂರು ಲೇಟ್ ಆಂಡ್ ಆ್ಯಕ್ಚುಲಿ ಅದು ಬೇತ ಒಂದು ಪರ್ಸನಲ್ ಬೇಲೆ ಇತ್ತು ಆ್ಯಕ್ಚುಲಿ ಸೊ ಒಂದು ಲೇಟ್ ಆಂಡ್ ಸೊ ಬ್ಯಾಕ್ ಟು ವರ್ಕ್ ಶಾಪ್ಗೆ ಹೋಗುದಿಲ್ಲ ಕೆಲಸ ಮಂದಿ ಅಂಡ ದಿನ ಹೋಗ್ತೀವಿ ಎಸ್ ಶಾಪ್ಗೆ ಹೋಗುದಿಲ್ಲ ಶಾಪ್ಗೆ ಹೋದು ಅಂತ ವರ್ಕ್ ಉಂಟು ಒಂಚೂರು ಆರ್ಡರ್ಸ್ ಬರೋಂಟ ಇಬ್ಬರ ಇತ್ತಬೋದು ರೆಡಿ ಮಾಡ್ಬಿಡಿ ಜನ ಪಯ್ಯಾನ ಮಸ್ತ್ ಬಂಗ ಹಾಕ್ಬೋದು ಸೊ ಶಾಪಲ್ಲ ತೋಜಾವೆ ವೀಡಿಯೋ ಇಲ್ಲಿಂದ ತೋಜಾರ ಆಯ್ತು ಚೂರು ಬೇತ ಪರ್ಸನಲ್ ಬೇರೆ ಇತ್ತು ಸೊ ನೆಕ್ಸ್ಟ್ ಟೈಮ್ ಏಪಂಡ್ಲ ಒಂಜಿ ಡೆಡಿಕೇಟೆಡ್ ವ್ಲಾಗ್ ಇಲ್ಲದನೆ ಮಲ್ಪುಗ ಒಂಜಿ ಹೋಮ್ ಟೂರ್ದಲ್ಲ ಕಮಿಟಿ ಏಪಂಡ್ಲ ಒಂಜಿ ಟೈಮ್ ಸಿಕ್ಕಂಡ ಒಂಜಿ ಸಬ್ಸ್ಕ್ರೈಬರ್ ಬೇಸ್ ಒಂಜಿ 1000 ಸಬ್ಸ್ಕ್ರೈಬರ್ ಒಂದೇಟ್ಲ ಆವಾಡ್ ನಾನು ಕನ್ನಡ ಚಾನಲ್ ಆ್ಯಕ್ಚುಲಿ ಅದು ಸಬ್ಸ್ಕ್ರೈಬ್ ಒಂದು ಹೋಮ್ ಟೂರ್ ಮಲ್ತಿಜಿ ನಿಮ್ಮುಂಟದ ಏಪಂಡ ಆತೊಂಜಿ ಮಲ್ಲ ರೀಚ್ ಬೈಜಿ ನೆಕ್ಸ್ಟ್ ಏಪಂಡ್ಲ ವೇಟ್ ಒಂಜಿ ಮಲ್ಪೊಡುಂಡು ತೂಕದ ಮಾತಾಪುಂಡು ಲೆಟ್ಸ್ ಗೋ ಟು ಶಾಪ್ ಒಂದು ಗೌರ್ಮೆಂಟ್ ಹಾಸ್ಪಿಟಲ್ ಬರ್ಪನ ಸಾದಿ ಎಂಚ ಉಂಡು ತೂಲೆ ಮಾರೆ ಓಲಾನ್ಲ ಸೀರಿಯಸ್ ಆಯ್ನ ಪೇಷಂಟ್ ಮಿನಿ ಬತ್ತೇಂಡ ಈ ರೋಡು ಇಡೆ ಎತ್ತರ ತುಂಬೆ ಡಮರಾಪೇನ ಅಂದು ಈಗ ಯೋಚನೆ ಉಂಡು ರೋಡ್ ಎಂಚೊಂಡು ಮಂಡ ಆತ್ ಕಂಡ ಮಾತಡವ ನಮಕ್ ಇಲ್ಲಡೆ ಮಟ್ಟ ರೋಡ್ ಮಾಡ್ಕೊಂಡು ಬರ್ತೀವಿ ಅಟ್ಲೀಸ್ಟ್ ಹಾಸ್ಪಿಟ್ಲಿಗೆ ಬರ್ತಾನ ರೋಡ್ ಅನ್ನೋ ಒಂದು ಸರಿ ಆವೊಂದು ಒಂಜಿ ಫೀಲ್ ಅಟ್ಲೀಸ್ಟ್ ಆ ಒಂಜಿ ಬೇಲೆ ಅಣ್ಣ ಆಯ್ನತ್ತು ಬೇಗ ಆವಡ್ ಫೈನಲಿ ಯಾನು ಬತ್ತು ಶಾಪ್ಗೆ ಬತ್ತೇನು ತುಲೆ ಏನು ಶಾಪ್ ಇತ್ತೆ ಬಜ್ಜಿ ಸಿಂಪಲ್ ಆತೆ ಬಜ್ಜಿ ಪ್ರಾವಿಷನ್ ಸ್ಟೋರ್ ಇತ್ತೆ ತುಲೆ ಮುಲ್ಪ ಪೂರ ಐಟಮ್ ಸೆಟ್ ಮಾಡಿದೆ ರೀಸೆಂಟ್ ಅದು ಏನು ಒಂಚೂರು ಚೇಂಜ್ ಮಾಡ್ತಾರೆ ಬಣ್ಣ ಇಂಚೆ ಇಜ್ಜಾನ ಶಾಪ್ ಆ್ಯಕ್ಚುಲಿ ಅದು ಇತ್ತೆ ರೀಸೆಂಟ್ ಅದು ಚೇಂಜ್ ಮಾಡ್ತಾರೆ ತುಲೆ ಒಂದು ಐಸ್ ಕ್ರೀಮ್ ಸೂಪರ್ ಏನು ರೀಸೆಂಟ್ ಅದು ಪಾಡ್ನಿ ಸೊ ಮಸ್ತ್ ಏನೋದು ಏನೊಂದು ಇತ್ತೇನೆ ಆ್ಯಕ್ಚುಲಿ ಅದು ಎನ್ನ ಒಂದು ತುಳುಟೆ ಏನು ಬ್ಲಾಗ್ ಮಾಡ್ಕೊಡು ಒಂದು ತುಳುಟು ನಮ್ಮ ಊರದ ಭಾಷೆ ನಮ್ಮ ಅಪ್ಪ ಭಾಷೆ ದೇಪಾಂಡ್ ಒಂದು ದಿನ ಒಂದು ಬ್ಲಾಗ್ ಮಾಡ್ಕೊಡು ಅವು ಎನ್ನ ಕನ್ನಡ ಎನ್ನ ಆ್ಯಕ್ಚುಲಿ ಕೂಡ ಒಂದು ಚಾನಲ್ ಇಪ್ಪನೇ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಸೊ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಒಂದು ಪಾಡಿಬೇಕ ಇಟ್ಟು ನಮ್ಮ ತುಳು ಭಾಷೆಡೆ ಬ್ಲಾಗ್ ಮಾಡ್ಕೊಂಡ ಸಮಾಪುಜಿ ನೋಡಿ ಏನೊಂದು ಬೇತೆ ಚಾನಲ್ ಓಪನ್ ಮಾಡ್ತೆ ಆ್ಯಕ್ಚುಲಿ ಅದು ಏನೊಂದು ವೆಹಿಕಲ್ದ ರಿವ್ಯೂ ಮಾಡ್ಬೇಕು ಅಂದ್ರೆ ಈಗ ಮಲ್ಲ ರೀಚ್ ಬೈಜಿ ಏನೇ ಕಡೆ ಬಂತೆ ಸೊ ಎಸ್ ಐಕ್ ಬೋಡದಿತ್ತೆ ಈ ಚಾನಲ್ ಅಂಚನೆ ಬಿಟ್ಪುಜಿ ಏನು ಡಿಫ್ರೆಂಟ್ ಆಯ್ನಂಚಿನ ಬ್ಲಾಗ್ ಖಂಡಿತ ಮಲ್ಪುಗ ಎಡ್ಡೆ ಫನ್ ಅಂತ ಒಂದು ಬ್ಲಾಗ್ ಮಲ್ಪೊಲಿ ತೂಕ ತಾಪೊಂದು ಸೊ ಇನಿ ಮಸ್ತ್ ವರ್ಕ್ ಇತ್ತು ನಿಂಗೆ ಜಾಸ್ತಿ ವೀಡಿಯೋನ ಬ್ಲಾಗ್ ಪೂರ ಮಲ್ಪರ ಇದ್ದಿ ಸೊ ನೆಕ್ಸ್ಟ್ ಟೈಮ್ ಒಂಜಿ ವೀಡಿಯೋನ ಎಂಟರ್ಟೈನ್ಡ್ ಅದು ಫನ್ ಅದು ಯಾನೇ ಕಡೆ ಬಂಡ್ಲಿಕ್ಕೆ ಖಂಡಿತ ಮಲ್ಪಿರ ಟ್ರೈ ಮಲ್ಪುಗ ಸೊ ಎನ್ನ ರೂಮ್ ಡೊಲ್ಲಿ ತೊಲೆ ಸದ್ಯಗಿತ್ತೆ ಎನ್ನ ಹೋಮ್ ಟೂರೇ ಮಲ್ಪುಗ ಒಂಜಿ ಡಿಫ್ರೆಂಟ್ ಅದ ನನ್ನ ಕಸಿನ್ ನಕ್ಲು ಪೂರ ಇಪ್ಪನಾಗ ಅಪ್ಪಗೊಂಜಿ ಚೂರು ಮಸ್ತ್ ಮಜಾ ಅದುಕೊಂಡು ಸೊ ಅಂಚನೆ ಏರು ಮಾತ ಇನ್ನು ಯೂಟ್ಯೂಬ್ ಚಾನಲ್ ತೊಗೊಂದುಲ್ಲರದ ಇದೊಂದು ಸಬ್ಸ್ಕ್ರೈಬ್ ಮಾಡ್ತೊಂಡೆ ಅಂಚನೆ ಫೇಸ್ಬುಕ್ ತೋಪಿನಾಗಲು ಫಾಲೋ ಮಾಡ್ತೊಂಡೆ ಇದು ಪಂಡೊಂದು ನೆಕ್ಸ್ಟ್ ವೀಡಿಯೋದಕ್ಕೆ ಆಡೆಮುಟ ಬಾಯ್ ಬಾಯ್